ಹಾಯ್ ಮಾತಿರ್ಗಲ ನಮಸ್ಕಾರ ಏನು ಚಲ್ಲಾರ ಮಾತಿರ್ಲ ನಿಖಲ್ ಪೂರ ಸೌಖ್ಯ ಅನ್ನೋದು ಇನ್ನಿತ ಬ್ಲಾಗ್ ಒಂದು ಸ್ಟಾರ್ಟ್ ಮಾಡ್ಬೇಕ ಬೈಯಡ್ದು ಭಾರಿ ಇಂಟ್ರೆಸ್ಟೆಡ್ ಆ್ಯಂಡ್ ವೀಡಿಯೋ ಸ್ಟಾರ್ಟ್ ಮಾಡ್ತದೆ ಸೊ ಭಾರಿ ಬರ್ಸ ಜೋರು ಬರ್ಸ ಬರೋಂದಿತ್ತನ ಬರ್ಸ ಬಂದಾಗ ಹೆಂಗೊಂದು ಏನುಂಡು ದಾದಾಂಡ ಸ್ನ್ಯಾಕ್ಸ್ ಮಾಡ್ತದೆ ಇನ್ಕ ಬಂಡದು ಸೊ ನಿಕ್ಲೆಗೆಲ್ಲ ಅಂಜನೆ ಬಂಡ ಕಮೆಂಟ್ ಮಲ್ಪ್ಲೆ ಅಂಜ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪೆರ ಮಾತ್ರ ಮಲ್ಪೊಚ್ಚಿ ಸುರು ತುಪ್ಪನ ಕ್ಲಾದಿತ್ತನ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೆ ಫ್ರಿಜ್ ಬಟಾಟೆ ಇತ್ತನ ಅಮ್ಮಲ ಪಣ್ಣೆ ದಾದಾಂಡ ಮಲ್ಪೊಡ ಮಲ್ಪು ಪಂಡೇರು ಸೊ ಏನ್ ದಾದ ಮಲ್ತೆ ಬಟಾಟೆ ಚೋಲಿ ಮಾತದೆತ್ತದು ಮೂರಿಯರ ಸುರು ಮಲ್ತೆ ಸಣ್ಣ ಮೂಡ್ದುಜ್ಜಿ ಮಲ ಮಲ್ಲ ತುಂಡೆ ಮೂರಿಯದ ಪಂಡ ಬಟಾಟೆ ಬೇಯ್ತದು ಸ್ಮ್ಯಾಶ್ ಮಾಡ್ಪಾರಂಡು ಐಕ್ ಬಟಾಟೆ ಮಾತ ಪಾಡ್ದು ಐಕ್ ಒಂಚೂರು ನೀರು ಉಪ್ಪು ಪಾಡ್ದು ಬೇಯರದಿಯೆ ನಿಕ್ಲು ಒಲ್ಪಲ ಸ್ಕಿಪ್ ಮಲ್ಪೊಚ್ಚಿ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ ಎಂಚಾತನ ಪಂಡದು ಈ ರೆಸಿಪಿ ಫೈನಲ್ ಎಂಡ್ ಆ್ಯನ್ ವಿಡಿಯೋಡು ಪಂತೇನ ಅಂಚ ರಿಸಲ್ಟ್ ದಾದಾಪುಂಡು ತೂಕ ಇತ್ತೆ ಬಟಾಟೆ ಬೇಯರದಿಕ ನೀರು ಪಾಡ್ದು ಉಪ್ಪು ಪಾಡ್ದು ಒಂಜಿ ಮೇಟೆ ಐಕ್ ಬೋಡಾಯಿನ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಬೇಸೊಪ್ಪು ಪೂರ ಮೂರ್ದು ರೆಡಿ ಮಲ್ದಿಕ್ಕ ಬಟಾಟೆ ಬೇಯ್ತಂಡು ಎಡ್ಡೆ ಬೇಯ್ತಿ ಬೊಕ್ಕ ಯಾನ್ ಐಡ್ದು ನೀರು ಹರಿತದ ಒಂಜಿ ಬಟ್ಟಲ್ಗೆ ಪಾಡ್ಯ ಬಟಾಟೆ ಸ್ಮ್ಯಾಶ್ ಬಂತಂದಲೆ ಒಂಜಿ ತುಂಡು ಪೀಸ್ ಇಜ್ಜಂದ್ಲೆಕ್ಕನೆ ಕರೆಕ್ಟಾದ ಸ್ಮ್ಯಾಶ್ ಮಲ್ತೆ ಐಕ್ ನೀರುಳ್ಳಿ 3 ದಿನ ಕೊತ್ತಂಬರಿ ಸೊಪ್ಪು ಬೇಸೊಪ್ಪು ಪೂರ ಪಾಡ್ದು ಉಪ್ಪು ಬೇಯ್ನಾಗ ಪಾಡ್ದಿತ್ತಂಡು ಒಂಜಿ ವೇಳೆ ಚಪ್ಪೆ ಇತ್ತನ ಪಾಡ್ಗ ಐಕ್ ಉಪ್ಪುಲ ಪಾಡೋಲಿ ಅಂಜನೆ ಮುಲ್ಪ ಏನು ಕಡ್ಲೆ ಹಿಟ್ಟು ತೊಂಡೆ ಒಂಜಿ 3 ಟೇಬಲ್ ಸ್ಪೂನ್ ದಾತು ಬೊಕ ಒಂಜಿ 3 ಟೇಬಲ್ ಸ್ಪೂನ್ ದಾತು ಕಾರ್ನ್ಫ್ಲವರ್ ಪಾಡ್ಯೆ ಐಕ್ ಉಪ್ಪು ಚೂರು ಚಪ್ಪೆ ಇತ್ತನ ಸೊ ಉಪ್ಪು ಯೂಸ್ ಮಲ್ತೆ ಗರಂ ಮಸಾಲದ ಪೊಡಿ ಚಿಲ್ಲಿ ಪೌಡರ್ ಖಾರಗ ಮಂಜಲ್ದ ಪೊಡಿ ಪಾಡ್ದು ಮಿಕ್ಸ್ ಮಂತೊಂದಲೆ ಸೊ ಕರೆಕ್ಟಾದು ಮಿಕ್ಸ್ ಮಂತೇನ ದಯಗ ಬಣ್ಣ ಇಂಚನೆ ಮನ್ಪ್ಲೆ ಬಂಡದ ಮನ್ಪುಜಿ ದಯ ಬಂಡ ಇಂದು ಎನ್ನ ಒಂಜಿ ಸ್ಟೈಲ್ ಡೇ ಅನ್ ಮಲ್ತೀನಿ ಇಂಚಿನ ಆಪುಂಡು ಹೆಂಗೆ ಗೊತ್ತುಜಿ ಅಡ್ ಬೊಕ್ಕ ಏನು ಒಂಜಿ ಪನಲದಿಯೆ ಫ್ರೈ ಮನ್ಪೆರೆ ಎಣ್ಣೆ ಪಾಡ್ಯೆ ಎಣ್ಣೆ ಕರೆಕ್ಟಾದ ಎಡ್ಡೆ ಬೆಚ್ಚ ಬೊಕ್ಕ ಇಲ್ಲೆಲ್ಲ ಅವು ನಮ್ಮ ಮಲ್ತದೆ ಬಟಾಟೆದ ಐನು ಇಲ್ಲೆಲ್ಲ ಉಂಡೆದೆಲ್ಲಕ ಮಲ್ತದು ಫ್ರೈ ಮಲ್ತೊಂದುಲ್ಲೆ ಗೋಲ್ಡನ್ ಕಲರ್ ಬನ್ನೆಟೆ ಫ್ರೈ ಮಲ್ಪೆ ಮುದ್ದೆ ಪಂಡ ಐತೋಲೈದ ನೀರುಳ್ಳಿ ಪೂರ ಬೇಯೋಡು ಇಜಿರಾಂಡ ಕಡಲೆ ಇಟ್ಟು ನಮ್ಮ ಪಾಟ್ನ ಕಾರ್ನ್ಫ್ಲವರ್ ಪೂರ ಅಂಚೆನೆ ಪಜ್ಜಿ ಪಜ್ಜಿ ಉಪ್ಪುಂಡು ಗೋಲ್ಡನ್ ಈ ಕಲರ್ ಬತ್ತಿ ಬೊಕ್ಕೆ ಅಂದೆತ್ತೊಂದುಲ್ಲೆ ಅನಿತ್ತೆ ತುಯ್ಯರೆ ಗೋಳಿ ಬಜ್ಜದೆಲ್ಲ ಕಾತುಂಡು ಈ ಟೇಸ್ಟ್ ಎಂಚಾತನು ನನ್ನ ಪನ್ಪೆ ತುಯ್ಯರಕ್ಕೆ ಪೊರ್ಲಾತನು ಗುಲಾಬ್ ಜಾಮೂನ್ದೆಲ್ಲ ಕನೆ ಸೊ ರೆಡಿ ಆಂಡ್ ಇತ್ತೆ ಫಸ್ಟ್ ಅಮ್ಮಗೂ ವರ್ಕ ನಮ್ಮಗ ಅಮ್ಮನ ಮುಸುಂಡು ತೂನಾಗ ಗೊತ್ತಾಪು ನಿಂಗ್ಲೆಗ್ ಎಡ್ಡೆ ಆತನ ಇಜ್ಜ ಅಂದು ಅಷ್ಟು ಕೊರ್ಕ ಪುಯ್ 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 ಇಂದಾಜಿ ಮಗ ಇಂದಾಜಿ ಮಗ ಇಂದಾಜಿ ಮಗ ಎಡ್ಡೆ ಆತಿಜಮ್ಮ ಹೆಂಗೆ ಎಡ್ಡೆ ಆತಿಜಿ ಸಕ್ಕ ಒಳ್ಳೆ ಏರ್ಲ ಟ್ರೈ ಮಲ್ಪೊಚ್ಚಿ ನೀನು ದಾಲ್ ಎಡ್ಡೆ ಆತಿಜಿ ಎಂಗಳೊಂದು ಜಸ್ಟ್ ಒಂದು ದಾದಾಂಡ ಬಟಾಟೆ ಇತ್ತಂಡ ಈಗೋಸ್ಕರ ಮಲ್ತೀನಿ ಅಂಡ ಬಟಾಟೆದಾಕ್ಲೆ ಇಷ್ಟ ಒಂದು ಮಾತ್ರ ಎಂಕ್ಲಿಗೆ ಮಾತ್ರ ಒಂದು ಪುಳಿ ಮುಂಚೆ ತಿನ್ಪುನಾಕ್ಲೆ ಬೆಚ್ಚುಂಡು ಬೆಚ್ಚುಂಡು ತುಕ ಹಾಕ್ಲ ರಿಯಾಕ್ಷನ್ ತುಕ ಪರಿಮಳ ಮಾತ್ರ ಬೊಕ ಎಡ್ಡೆ ಹತ್ತಿಸಿ ಹೆಂಗೆ ಎಡ್ಡೆ ಹತ್ತಿಸಿ ಅದ ಸತ್ಯ ಅದ ಮ್ಯಾವ್ ಪಡ್ ಐಕ್ ಪಾಡ್ಗ ಅಂಚೆ ತಿನ್ನಂದಲೆಕ್ಕನತ್ತು ಇತ್ತದಕ್ಲೆಗ್ ಮತ್ತು ಐಫೈ ತಿನ್ಕೊಂಡ್ಲೆಗ ಅಂಕಾವು ಅಂಚ ತಿಂದಂಚ ತಿನ್ನಂದಲೆಕ್ಕದಲ್ಲ ಸಮೂಗರು ಒಂದು ಕಾಯಿನ ಜಾಸ್ತಿ ಅದ ಬೆಚ್ಚಂಡೆ ಮೆಲ್ಲ ಮೆಲ್ಲ ಅದನ್ನಕ್ಕ ಇನ್ನೊಂದೇ ತಾನೆ ಕಾವ್ಯ ಅಲ್ಲಿ ತಿನ್ಪು ಸ್ವಲ್ಪ
ತಿನ್ನೋದನ್ನೇ ಸತ್ಯವಲ್ಲ ಎಡ್ಡೆ ಆತಜಿ ಇರೇ ಎಡ್ಡೆ ಆತಂಡೆ ಸೂಪರ್ ಆತನ ಎನ್ನ ಮಗಗೆ ಸೂಪರ್ ಆತನಿಗೆ ನಾನಿಂತೆ ತಿನ್ಪೆ ನಿಜ ಅದು ಎಂಚ ಮನ್ಪುನ ಮನ್ಪೆ ಬಟಾಟೆ ಏನು ಮಾತಾ ಮನ್ಪೆ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಳು ಎಡ್ಡಾಪನಕ ಎಡ್ಡಾಪ ನಾಳೆ ಹೆಂಗೆ ಕೊಂತ ಎಡ್ಡಾಚ್ ಸ್ಮೂತ್ ಆಗ್ತದೆ ಲೈಕ್ ಒಂದು ಪುಚ್ಚಿಗೆ ಬಾಡ್ಲಿ అమ్మ రెడ్ సల పనందులు వర ఎడ్డే అతిచి పనందులు ఒడ్డే వర ఎడ్డే అతని పనందులు ಎಡ್ಡೆ ಹತ್ತಿಜಿ ಪಂಡು ತಿನ್ನೋದಿಲ್ಲ ಖಾಲಿ ಹಣ್ಣು ಮಾತ್ರ ಖಾಲಿ ಎಡ್ಡೆ ಹತ್ತಿನ ಸೋಕಾತೀನಿ ನಮ್ಮ ಮನೆಗೆ ಹೋಗ್ಬೋದು ಅಕ್ಕ ಸಲಕ ರೊಮ್ಮನೆ ರಕ್ಕ ಸಲಕ ಬಾಜಿ ತಿನ್ಲಕ್ಕ ನಾತಿ ಐದು ಇಲ್ಲ ಬಾಜಿ ಹೋಗದ ಅಂದಾದನ ಒಂಜಿ ಮನ್ ಪರ್ಪೈನ ಪುದರ್ ಗೊತ್ತಿದ್ಯ ಎಡ್ಡೆನ ಎಡ್ಡೆ ಹಚ್ಚ ಬರ್ಸ ಪುನಃ ಬಡಾನಾಗ ಒಂಜಿ ಬಾಯಿ ದಕ್ಕೆರವು ಬಕೋಡಿ ದಕ್ಕುನಿ ಬಾಯಿಗೆ ದಕ್ಕುನಿ ಬಕೋಡಿ ದಕ್ಕಿರ ಎಡ್ಡೆ ಹಚ್ಚಿರ ಕಜೋಗ ದಕ್ಕಲಿ ಅದೇ ಮಗ ಎಡ್ಡೆ ಎಡ್ಡೆ ಆತಂಡೆ ಎಂಚ ಆತಂಡು ಸೂಪರಾ ನಮಗೆ ಇತ್ತ ಎಡ್ಡೆ ಅವನುಂಡು ಎನ್ನ ದೊಡ್ಡಿಗೆ ಬಾಯಿಗೆ ರುಚಿ ರುಚಿ ಅವನುಂಡು ಹಾಂಡಲ್ ಟ್ರೈ ಮಾಡ್ಪೋಚ ವೆನಿಕಲ್ ಟೈಮ್ ವೇಸ್ಟ್ ಆತಿ ಎಂಗೆ ಇಷ್ಟ ಆಯ್ತು ಮಾತ್ರ ಸೊ ಒಂಜಿ ರೆಸಿಪಿದ ವ್ಲಾಗ್ ಮುಗಿಡು ಎಂಕ್ಲೆನ ತಿಂದುಲಾಂಡ್ ಐತಾ ರಿಸಲ್ಟ್ ಎಲ್ಲ ಪಂಡ ಎಲ್ಲಿಯ ವ್ಲಾಗ್ ಈವ್ನಿಂಗ್ದ ಬೈಯದ ಬಾಯ್ ಮನ್ಪ್ಲೆ ಮಗ ಬಾಯ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ಬಾಯ್ ಬಾಯ್